ಕಾಲ್ ಬರೋದು ಬೊಕ್ಕ ಮಲ್ಪುವೆ. ಹಲೋ ಹಲೋ ನಿರೀಕ್ಷಾ. ಹಾಯ್ ಅಣ್ಣ, ಏನ್ಸಲ್ಲ? ನಿರೀಕ್ಷಾ ಯಾನ್ ಸೌಖ್ಯ. ಹೆಂಗೆ ಮುಲ್ಪ ಊಲ ಜಾಬ್ ಸೆಟ್ಲ್ ಆಂದಿಜ್ಜಿ ಅಂಚೆ ನಾನು ಊರಿಗೆ ಬರ್ಡು ಬಂದುಲ್ಲೆ. ಓ ಅಂದ. ಹಾ ಅಣ್ಣ, ನಿಂಡೊಂಜಿ ವಿಷಯ ನೋಡಿದ್ದು ಬಟ್ ಅವ್ ಸಸ್ಪೆನ್ಸ್. ದಾದ ನಿರೀಕ್ಷಾ ಪನ್ ಈ ಇಡೆಗೆ ಬರ್ಪಾತ ಅದಾಗನೇ ಪನ್ಪೆ. ಸರಿ ಓಕೆ ಅಂಚಂಡ ಇಲ್ಲ ಬತ್ತಿ ಬಕ್ಕನೆ ಪಲ್ಲ. ಸರಿ ಅನ್ ದೀಪ್ಯಾವ. ಸರಿ ಬಾಯ್. Pani sari sa sa dari, pani sari sa sa, pani sari sa sa dari, pani sari sa sa, gama pa ma pa pa ni ma, gama pa. Pepsodent Jummy Check. ಜಲೇಬಿ ಜ್ಯಾದಾ ಭಿ. ಫ್ರೆಂಡ್ಸ್, ಇವತ್ತು ರಕ್ಷಾ ಬಂಧನ. ಬೆಳಗ್ಗೆನೆ ತಂಗಿಯರೆಲ್ಲ ತಮ್ಮ ಅಣ್ಣಂದಿರಿಗೆ ರಾಖಿ ಕಟ್ಟಿ ಒಳ್ಳೇದಾಗ್ಲಿ ಅಂತ ಆಶೀರ್ವಾದ ಕೊಂಡು ಅಣ್ಣನಿಂದ ಉಡುಗೊರೆಯನ್ನು ಪಡ್ಕೊಂಡು ಸೋದರ ಮತ್ತು ಸೋದರಿ ತಮ್ಮೊಳಗೆ ಹಂಚಿಕೊಳ್ಳುವ ಯಾವತ್ತೂ ಕೊನೆಗೊಳ್ಳದ ಪ್ರೀತಿಯನ್ನ ರಕ್ಷಾ ಬಂಧನ ಅಂತ ಹೇಳ್ಬೋದು. ಕೇವಲ ಸೋದರ ಸೋದರಿ ಮಾತ್ರ ಈ ಹಬ್ಬವನ್ನ ಆಚರಿಸೋದು. ನಿರೀಕ್ಷಾ ಓಡಿಪೋಯಲ್ ಮೂಲು ರೂಮ್ ಇಡ್ಲಜ್ಜಲ್ ಪಪ್ಪ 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 ಸಾರಿ ಪಪ್ಪ ಜೆತ್ತಿದ್ದಾರೆ. ರಾಹುಲ್, ಈ ಎದಗ ಬತ್ತೀನಿ ಮಗ ಬ್ಯಾಂಗ್ಳೂರ್ದು ರಿಕ್ಷಾಡ್ ಬತ್ತಾನ ಮಗ ಅಂದು ಪಪ್ಪ ಜಸ್ಟ್ ಇತ್ತೆ ಬತ್ತಿನಾತೆ. ಪಪ್ಪ ನಿರೀಕ್ಷೆ ಒಲ್ಪಲ್ಲಲು ಇಲ್ಲೊಲ್ಪಲ ತೋಜಂದಿಜ್ಜಲು ಅಲ್ಲಿ ಶಾಪಿಂಗ್ ಪೋತಲ್ ಮಗ. ಓ ಎನ್ನ ಬೆಂಗ್ದಿ ಎನನ್ ಬಿಡ್ದು ಶಾಪಿಂಗ್ ಪೋಪಿನತ ಮಲ್ಲೆ ಅಲತೆ ಬರಡು ವೈಕ್ಲ ಕಲ್ಪವೆ ಮಗ. ಅಲೆಗ್ ಮದ್ಮೆ ಫಿಕ್ಸ್ ಮಲ್ತೆ ಅಂಚ ಆಯನೊಟ್ಟಡೆ ಶಾಪಿಂಗ್ ಪೋತಲು ದಾದೆ
ಮದ್ಮೇನೆ ಪಪ್ಪ ಏನಡ ಪಾನಂದೇನೆ ದಾದೆ ಒಂದು ಮಾತ ಅರ್ಜೆಂಟೆಡ್ ಫಿಕ್ಸ್ ಮಲ್ತೀನಿ ಈ ಅಂತೂ ಬ್ಯಾಂಗ್ಳೂರ್ದು ಬರ್ಪೆ ಪಂತತ ಅಂಚ ಪಂತಿಜಿ ಪಪ್ಪ ಆಲ್ ನನಲೆ ಎಲ್ಲೇ ಬಾಲೈತೆ ಪಪ್ಪ ಅಲೆಗೆ ಮದ್ಮೇನೆ ರಾಹುಲ್ ನಿಕ್ಲು ಎಲ್ಲಿಡ್ದಿಂಚಿ ಲಡಾಯಿ ಮಲ್ತೊಂದು ಗೊಬ್ಬೊಂದು ಒಟ್ಟಿಗೆ ಇತ್ತಿನಕ್ಲು ಅಂಚಸ್ರದು ನಿಕ್ಕ ಆಲ್ ನನಲ ಎಲ್ಲಿಯ ಬಾಲೆನೆ ಆಲ್ ನನ್ನ ಒಂತೆ ದಿನ ಮಾತ್ರ ಮಗ ನಮ್ಮೊಟ್ಟುಡು ಬೊಕ್ಕ ಮದಿಮೆ ಅದು ಕಣ್ಣನನಿಲ್ಲ ಪೋಪೋಲ್ ಮಗ ಅಣ್ಣ ನಿರೀಕ್ಷಾ ಎದಾಗ ಬರ್ತೀನಿ ಯಾನಿತ್ತೆ ಬತ್ತಿನಾತೆ ಅಣ್ಣ ಇಂಕ ಮದಿಮೆ ಫಿಕ್ಸ್ ಆಂಡ್ ಪಪ್ಪ ಪಂಡೇರ್ ಮೇರೆ ಶಾಪಿಂಗ್ ಲೆತ್ತಂ ಪೋದಿತ್ತೇರು ಅಂಚ ಚೂರು ಬಂದಾಗ ಲೇಟ್ ಆಂಡ್ ಮಲ್ಲೆಜಿ ನಿರೀಕ್ಷಾ ಅಣ್ಣ ನಿರೀಕ್ಷಾ ಏನೊಂಚೂರು ಪಿದೆ ಪೋದರ್ಪೆ ನೆಂಪಾಪುಂಡ ದಿನ ನನ್ನಲ್ಲೇ ನೀನು ನಿನ್ನಲ್ಲೇ ನಾನು ಸುಮಧುರ ಈ ಸಂಗಮ ಕಳೆವ ಸನಿಹದ ಕ್ಷಣವ ಮೌನದ ಕ್ಷಣವ ಕುಡಿಯುವೆನು ಶ್ರಾವಣ ಕಳೆದು ಮರುಳನು ಅಳೆದು ದೂರವ ಸವಿದು ಕೂತ ಕಡಲ ಬೀಸೋ ಗಾಳಿಗವಳು ಮಾತನಾಡದು ಹಲೋ ನಿರೀಕ್ಷಾ ಹಾಂ ಬರ್ತೆ ಹಾಂ ಅಣ್ಣ ಎಂಚೂರು ಔಟ್ಸೈಡ್ ಪೋದ್ ಬರ್ಪೆ ನಿರೀಕ್ಷಾ ನಿರೀಕ್ಷೆ ಮದ್ಮ್ಯಾಪಿನಾണ് ಇಂಬೇನೆ ಅಣ್ಣ ಚೂರು ಫ್ರೆಂಡ್ ಇಲ್ಲ ಪೋಡಿತ್ತಂದು ಡ್ರಾಪ್ ಮಲ್ಪೋನಾ ಫ್ರೆಂಡ್ನ ಸ್ಕೂಟಿ ಪತ್ತ ಇದೆ ಈ ಪೋಲ ಜಾಗ್ರತೆ
ಓಕೆ ಅನ್ಬೇಕು ಕಾಲ್ ಮಾಡ್ತಾವೆ ಅಣ್ಣ ತಾಯಿಗಣ್ಣ ಏನನ್ನ ಅವಾಯ್ಡ್ ಮಾಡ್ತಂದಿಲ್ಲ ಕ್ಯಾನ್ ಮದ್ಮೆ ಬಿ ನನಗೆ ಇಷ್ಟ ಏ ಅಂಚದಾಲಜ್ಜಿ ಯಾನು ದಾದನ ಟೆನ್ಷನ್ ಇತ್ತೆ ಮದ್ಮೆ ಪನ್ನಾಗ ಎನ್ನ ತಂಗಣ್ಣೆ ಮೋನೆ ನಾಚಿಗೆ ತುಲಗೆ ಅವಂದು ನಿರೀಕ್ಷಾ ಆನ್ನಿಕ್ಕಿಷ್ಟ ಏನಾ ಅಣ್ಣಣ್ಣ ಆರೇನ ಮಸ್ತ್ ಅರ್ಥ ಮಾಡ್ತಂದೆ ಏನ ನೆಡ್ಡೆಡ್ ತುಪ್ಪು ಅಂಚಲ ಎನ್ನ ತಂಗಡಿ ಖುಷಿಟಿತ್ತೊಳ್ಳ ನಿಕ್ಕದಾನೆ ಅಣ್ಣ ಯಾನ್ ಮದ್ಮೆದು ಪೋಯ್ಬಕ್ಕ ಪಪ್ಪ ಮನೊಟ್ಟು ಬೊರಿಯೇ ಖುಷಿ ಟಿಪ್ಪು ಆತ ಬೇರೆ ಏರ್ ಫಸ್ಟ್ ಪೋಪಿನ ಪನ್ಪಿನ ಟೆನ್ಷನ್ಲ ಇಪ್ಪುಜಿ ನಮ್ಮ ರೂಮ್ಲ ನಿನ್ನ ಒರಿಯನೇ ಹಾಕೊಂಡು ಅವ್ವತ್ತಂದೆ ನಿನ್ನೋಟು ನನ್ನ ಲಡಾಯಿ ಮಲ್ಪೆರೆ ಏರ್ಲ ಇಪ್ಪಂದೆ ಖುಷಿಟೇ ಇಪ್ಪು ಆತ ನಿಜ ಯಾನ್ ಮೋಕೆ ಮಲ್ಪ ನೆನ್ನ ಮೋಕೆ ತಂಗಡಿ ಇಪ್ಪಂದೆ ಎನ್ನ ಅಡೆಗ್ಲೆತ್ತೊಂದು ಪೋಲೆ ಇಡೆಗ್ಲೆತ್ತೊಂದು ಪೋಲೆ ಪಂಡ್ರೆ ಏರ್ಲ ಇಪ್ಪಂದೆ ಯಾನ್ ಏತು ಟೆನ್ಷನ್ ಇತ್ತಂಡಲ್ಲ ಏನನ್ನ ಮೋಕೆ ಮಲ್ಪ ನೆನ್ನ ಮೋಕೆ ತಂಗಡಿ ಇಪ್ಪಂದೆ ಯಾನು ಖುಷಿ ಟಿಪ್ಪುವೆ ಏ ನಿರೀಕ್ಷಾ ದಾಯಿ ಬುಲ್ತೊಂದುಲ್ಲ ಯಾಂದಾಲ ಬೇಜಾರಾಪಿಲ್ಲ ಕಮಣ್ಣನ ನಿದನ್ ಬಿಡ್ದೆ ಎಂಚ ಇಪ್ಪು ನನ್ನ ಎಂಚ ಇಪ್ಪುನು ನಿರೀಕ್ಷಾ ಬೇಜಾರು ಮಲ್ಪೊಡ್ಚಿ ಎಂಕ್ ನಿನ್ನ ಲಡಾಯಿ ಮಲ್ಪೆರೆ ಮನಸ್ಸಾಂಡ ಯಾ ನಿನ್ನಿಲ್ಲಡೆಗೆ ಬರ್ಪೆ ಈ ಬೇಜಾರು ಮಲ್ಪೊಡ್ಚಾವ ನಿಕ್ಕೇನಂತ ಓಡ್ ಪಂದಾಂಡ ಈ ಎಣ್ಣೆ ಇಲ್ಲಡೆಗೆ ಬರ್ಪ ಆಂಡ ಎಂಕಿ ನಿನ್ನಂತ ಓಡ್ ಪಂದಾಂಡ ಯಾನ್ ನಿನ್ನಿಲ್ಲಗೆ ಬರುಲಿಯಾ ಅಣ್ಣ ದಾಯಿಗಣ್ಣ ಅಂಚ ಪನ್ಪ ಯಾನಿ ನನ್ ಬರೋಡ್ಚಿ ಪನ್ಪನ ನಿಕ್ಕೆ ನಿನ್ನದಾಗ ಬಲ ಅವ ಎನ್ನ ತಂಗಡಿನ ಮದ್ಮೆ ಪಂಡ ಎಂಕ್ಲ ಖುಷಿಯೇ ಆಂಡ ಎನ್ನ ಮೋಕೆದ ತಂಗಡಿ ಏನಾರ್ದು ದೂರಾಪಲ ದಾನೆ ಪನ್ಪಿನ ಪೋಡಿಗೆ ನಿರೀಕ್ಷಾ ನಿನ್ನ ಮಿತ್ತಿದ ಮೋಕೆ ಯಾಪಲ ಕಮ್ಮಿ ಆಪುಜಾವ ಯಾನಿ ನಾನು ಮಸ್ತ್ ಮಿಸ್ ಮಲ್ಪುವೆ ಹೆಂಗ್ ನಿನ್ನ ನೆನ್ನು ಜಣ್ಣ ಈ ಬರೋರ್ದುಂಬು ಯಾನೆ ಬರ್ಪೆ ಹೆಂಗೆ ನಡ್ಡೆ ಬೋಡು ತಗೆ ತಂಗಡಿ ಸಂಬಂಧ ಪಂಡ ಅವು 7 ಜನ್ಮದ ಅನುಬಂಧ ಅಂದು ತಗೆ ತಂಗಡಿನ ಮೋಕೆ ಅವು ದಿಂಜ ದಿನ್ನದವು ತನ್ನ ಮೋಕೆಗೆ ತಂಗಡಿನ ಮದಿಮೆ ಓಲು ಅಡ್ಡ ಬರ್ಪುಂಡ ಪಂದು ಎನ್ನಿನ ಅಣ್ಣನ ಗೇನುಗು ಅವು ಸುಳ್ಳಾಂಡು ತಗೆ ತಂಗಡಿನ ಮೋಕೆ ಕಲ್ಮಶ ದಾಂತಿನವು ಏಪುಗ್ಲ ಶಾಶ್ವತವಾದ ಒರಿವು ನಂಚಿನವು ಪನ್ಪಿ ಪಾತೆರದೊಟ್ಟುಗು ಎಂಕ್ಲೆನ ಈ ಎಲ್ಲಿಯ ಚಿತ್ರಗು ಬಿಲೆ ಕೊಡ್ದು ತೋಯಿನ ಮಾತೆರೆಗ್ಲ ಸೊಲ್ಮೆಲು ನಿರೀಕ್ಷಾ ಹೋಗ್ಬೋದು ಇಲ್ಲೊಂದು ತೋಜ ನಿಜರು ಅಲ್ಲಿ ಶಾಪಿಂಗ್ ಹೋಗ್ತದೆ ಶಾಪಿಂಗ್ ಏನಂದಾಯ್ತು ದೇವರೇ ಆಕ್ಷನ್ ಅಣ್ಣ ನಿರೀಕ್ಷಾ ಎದಾಗ ಬರ್ತೀನಿ ಯಾನ ಬತ್ ಆಕ್ಷನ್ ಆಕ್ಷನ್ ಬರ್ರಿ ಅಮ್ಮೇರ್ ಬರೋಡ ಪಪ್ಪಣಕಳೆ ಪಲ್ಲೆಗೆ ಮೈ ಮುಟ್ಲಾರ ಪುಗ್ಗೆಲ್ ಮುಟ್ಲೆ ಪಪ್ಪ ಮೈ ಮುಟ್ಟಲೆ ಆಕ್ಷನ್ ನಿಕ್ಕದಾನೆ ಅಣ್ಣ ಯಾನೆಲ್ಲ ಮದ್ಮೆ ಆದ್ಕೋಡು ಪಪ್ಪ ಮನೊಟ್ಟಿ ಪಿರಗೊಣಗೆ